ಪ್ರಾರಂಭದ ಅಯ್ಯಪ್ಪ ಸ್ವಾಮಿನ ವೃತ್ತ ಪ್ರಾರಂಭಾತಿನ ಒಲ್ತು ಕೇಂಡ ಶನೇಶ್ವರ ಪತ್ವೀರ್ ಪರಮ ಭಕ್ತಿ ಪರಮಾತ್ಮ ಅಯ್ಯಪ್ಪ ಸ್ವಾಮಿನ ಪರಮ ಭಕ್ತಿ ಶನೇಶ್ವರ ಪತ್ವೀರನ್ ಪಾತದ ಪೀಡಿಸ ಮುಟ್ಟಿನ ಪತ್ತಿನ ಪ್ರತಿ ಒಂಜಿಲಾಗ ನಡಪೆರ ತಾಕತ್ತಿಜ್ಜಿ ಬದುಕರ ತಾಕತ್ತಿಜ್ಜಿ ಅಡ್ಡೆ ಮುಟ್ಟೆತ್ವೆ ಪರಮ ಭಕ್ತಿ ಸ್ವಾಮಿನ ಅಪಗ ಸ್ವಾಮಿ ಪೋದ ಪಣ್ಪೇರ ಶನೇಶ್ವರಡ ದಾಯಗ ಆಯನ್ನ ಪರಮ ಭಕ್ತಿ ಆಯನ ಬುಡಿಯರ ಅಪಜನಿಗೆ ಬುಡುಪೂಜಿ ಮುಗಿದಿಜ ಆಯನ ಬುಡುಪೂಜಿ ದಯ ಕೆಂಡ ಈ ಜನುಮೋಡು ಬತ್ತಿನ ಆಯನ ಪ್ರತಿ ಒಂಜಿಲ ಮೂಲ ಮುಗಿತದೆ ಅವಡುಂದಾಂಡ ಯಾನ ಪತ್ತೊಡೆ ಕರ್ಮ ಫಲದಾತೆ ಕರ್ಮಗೂ ಫಲ ಕೊರ್ಪನೆ ಕರ್ಮ ಫಲದಾತೆ ಯಾನ ಬುಡಾಯೆ ಅಪಗ ಆಯನ ಬುಡೋಡುಂದನ ದಾನೆ ಮಲ್ಪೊಡಾಯೆ ಅಪಗ ನಾಂಡ ఆయన ಒಂಜಿ ಮಂಡಲ ಪರ್ಯಂತರ ವೃತ ಪತ್ತವು ಶನಿದೇವರ ಪಂಪಿನ ಅಯ್ಯಪ್ಪಗ ಶನಿದೇವರ ಪಂಪಿನ ಅಯ್ಯಪ್ಪಗ ಆಯ್ ಬುಡೋಡುಂದಾಂಡ ಒಂಜಿ ಮಂಡಲ ಪರ್ಯಂತರ ಯಾಪಲತ್ತು ಕಾರ್ತಿಕ ಧನುರು ಮಕರ ಬರ್ಸ ಗಾಳಿ ಚಳಿ ಪೂರಲ ಉಪ್ಪುನ ದಿನ ಆ ಸಮಯ ಐಕ್ಕೋಸ್ಕರನೇ ಪಂತೀರ ಪ್ರಕೃತಿ ನಿಶಬ್ದಲ ಅವತ್ತಂದೆ ಒಂದು ತಂಪು ಇದೆ ಬಾಕಿ ಸಮಯ ಸೆಕೆ ನಂಗೆ ಚಳಿ ತಡೆಯರ್ತೀರಿ ಆ ಪೂಜಿ ಐಕ್ಕೋಸ್ಕರನೇ ಈ ಸಮಯನ ಕೊಡ್ತಾರೆ ದೇವರ ನನ್ನ ಅನ್ನ ಆಹಾರಡು ತ್ಯಜಿಸಾಲ ಏತ್ ಕಟ್ಟುನಿಟ್ಟುಂಡ ಆತ್ ಕಟ್ಟುನಿಟ್ಟು ಐ ಒಟ್ಟಾರೆ ಪೋಡು ಜನಕುಲೆಗೂ ತೂನಗ ಪ್ರಿಯಕರ ಬಲ್ಲೆ ಆಯೇ ಬೊರ್ಚಂದಿನೇನೆ ಅವಡು ಜನಕುಲೆ ತೂನಗ ಪಂಡ ಅಟ್ಟೈಶ್ರಮ ತೊಪ್ಪೆರ ಬಲ್ಲಿ ಒಟ್ಟಾರೆ ಪೋಡು ಕಾಲ್ನಡಿಗೆನೆ ನಡಪೊಡೆ ಒಟ್ಟಾರೆ ತುತ್ತಾಯ್ತಾಯರ ಬಲ್ಲಿ ಈ ರೀತಿಡು ಒಂಜಿ ಮಂಡಲ ಪರ್ಯಂತರವಾದ ಆಯ ನಡತದ ತೋಚ್ಪದ ಕೊರಿಯಂದಾಂಡ ಆನಿ ಬಿಡುಗಡೆ ಆಪೆ ಪಣ್ಣದನಿ ನೆತ್ತ ಅರ್ಥ ಎಂಚಿನ ಸ್ವಾಮಿನಕಲು ಕೇನಂದಾಂಡ ಯಾನ್ ಪನ್ಪಿನಿ ನಮ್ಮ ಕೋಲಾಲ ಗ್ರಾಚಾರ ಹಾಲಿತ್ತಂಡ ನೆಟ್ಟು ಪರಿಹಾರ ಆಪುನ್ ನಂಕ್ ಶನೇಶ್ವರಿ ಪರಿಹಾರ ಮಲ್ತು ಕೊರ್ಪೆರ ಅಯ್ಯಪ್ಪ ಸ್ವಾಮಿನ ವೃತ್ತೊಟ್ಟು ಕಪ್ಪುದಾಯ ಸ್ವೀಕಾರ ಮಲ್ಪುನ್ನಮ ಒಂಜಿ ಶನೇಶ್ವರನ ಸಂಕೇತ ರಡ್ನೆ ಈರು ಮಾಲೆ ಪಾರ್ದಾರ ತೂಪಿನಕ್ಲೆಗೆ ಒಂದು ದುಂಬಾಂಡ್ ಇತ್ತೆತ್ತು ದುಂಬಾಂಡ್ ಇತ್ತೆತ್ತು ಅಪ್ಪಗ ಆರು ಶಬರಿಮಲೆಗೆ ಪೋಂದುಲ್ಲೇರು ಅರ್ನ ಕೆಕ್ಕಲ್ಡು ಮಾಲೆಂಡು ನಮ್ಮ ಒಟರಾಸಿ ಪಾತೆರ ಬಲ್ಲಿ ಅರೆಗೆ ಮಡೆ ಮೈಲಿಗೆ ಯಾರ ಬಲ್ಲಿ ನಮ್ಮ ದೂರ ಪೋಯಿ ಪನ್ಪಿನ ಸಂಕೇತನೇ ಕಪ್ಪು ಕಪ್ಪು ಕಾವಿ ಒಟ್ಟು ಕಾಶಿಗೆ ಪೋ ಕರುಪು ಒಟ್ಟು ಮಲೆಕ್ಕೆ ಸನ್ನಿಧಾನಕ್ಕೆ ಪೋ ಪನ್ಪಿನ ಪಾತೆರ ಈ ರೀತಿ ಅಂಚನೆ ಪದ್ದೆನ್ಮ ಅಂತ ಎತ್ತಿ ಬೊಕ್ಕ ಒಂಜಿ ಗುರು ಸಾನ್ನಿಧ್ಯ ಕೊರ್ಪುಂಡ ಅವಳು ಇನ್ನಿತ್ತೆ ಒಂಜಿ ವರ್ಷ 2 ವರ್ಷ ಪೋದನಾಗ ಬೊಕ್ಕ ಎಂಕ್ಲೆಗೆ ಗುರುಸ್ವಾಮಿನ ಕ್ಲಾಪಿಯರಕ್ಲು ತತ್ವ ಅಂಚ ಉಂಡಿನಿ ತತ್ವ ಅಂಚ ಉಂಡು ದಾಯಕೇನ ಮಾತಿರ್ಲತ್ತು ಕೆಲವು ಪಂಡ ಅತೀ ಜ್ಞಾನಿರ ಅತಿ ಬುದ್ಧಿವಂತಿರ ಅಪ್ಪಗ ನೀಲಿ ವಸ್ತ್ರ ತುತ್ತೊಂಡನ ಪದ್ದೆನ್ಮ ಅಂತ ಎತ್ತದ ಅವಳು ಪದ್ದೆನ್ಮ ಎಂತ ಅತ್ತ ಎತ್ತಿನೇ ಮಠಕ್ಕೂ ಸ್ವಾಮೀಜಿ ಕುಲ್ಲಾಯಿ ಲೆಕ್ಕ ಪದ್ದೆನ್ಮ ಆದ ಆ ಒಂಜಿ ಕುಟೀರೋಡು ಗುರುಸ್ವಾಮಿ ಪನ್ನ ಪತ್ತುನು ಕೊರಲ್ಯಾರೆಗು ಅಪ್ಪಗ ಪೂರ ಅನುಭವಲ ಬರ್ಪುಂಡರೆಗು ಪನ್ಪಿನ ಹರ್ತುನು ನೀಲಿ ವಸ್ತ್ರಧಾರಿ ಎಂದು ಪನ್ಪಿನಿ ಅಯ್ಯಪ್ಪ ಸ್ವಾಮಿಗಳ ನೀಲಿ ವಸ್ತ್ರ ಕೊರಿಯರ ಕಾರಣನೇ ಅವು ಆರು ಮಾತಿರಗಳ ಗುರುವಾದಿತ್ತಿನಾರು ನಮ್ಮ ಎತೋ ಭಕ್ತಾದಿಲು ಪೋಪ ಆಂಡ ಪವಿತ್ರವಾಯಿನ ಗುರು ಸಾನ್ನಿಧ್ಯನ ನಾಡೊಂದು ನಮ್ಮ ಪೋಪಿನಿ ಶಬರಿ ಗುರು ಶರಣ ಗುರುಕುಲ್ನ ಗುರು ಸ್ವಾಮಿ ಅಯ್ಯಪ್ಪ ಅರೆ ಮಿತ್ತದ ಗುರು ಇಜ್ಜಿ ಅಂಚ